ಪಂಡ ಯಾನು ಕಮ್ಮಿ ಚೂರ್ನ ಕಡೆ ಮಾಡ್ಕೊಂಡು ಮಸ್ತ್ ಸಮಯ ಮನ್ಪಂದ ಮಸ್ತ್ ಸಮಯ ಅಂಡ್ ತಿನ್ಪುಜತೆ ಅವು ಚೂರ್ನಂಡೆ ಮೂರ್ನ ಕೈ ಕಿರ್ಮೊಂದುಂಡು ನಾರ್ಮಲ ಟೆಂಪಲ್ ಪೋಡು ಏಪಲ ಪೋಯ್ ರಾಯ್ಸೆಲ್ಲ ತಿನ್ಕೊಡ್ದು ಹೊರಂಗೆಲ್ಲ ಪೋವು ವಾರಡೋದ ಟ್ರೈ ಮನ್ಪೋ ಬಾರಿ ಎಡ್ಡೆ ನನ್ನ ಕಣ್ಣು ತೋಲಿ ನಿಕ್ಕಲು ಒಟ್ರಾಸಿ ಕುತ್ತೊಂದು ಯಾನು ದಾರ ಬೇಲೆ ಬಂದಿಜಿ ಅಂಚಂದು ಒಂಜಿ ಅಂಗಿ ಜನಕ್ಲೆಗೆ ಒಂಜಿ ಅಂಗಿನ ಪಡೋದಿಲ್ಲ ಯಾನೆ ನಮಸ್ಕಾರ ಮಾದರಿಲ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಸಿಗುತ್ತಾ ಬಸ್ತುಲು ಟಾಕ್ಸ್ ಸೊ ಕೊಡದ ಬ್ಲಾಗ್ ನೀನು ಕಂಟಿನ್ಯೂ ಮಾಡ್ತಂದಿಲ್ಲ ಇನ್ನು ಬರ್ತದೆ ವಾರ ಗೊತ್ತಾ ಇನ್ನು ಶನಿವಾರ ಸೊ ಯಾನಿತ ಕಾಂಡದ ತಿಂಡ್ರಕ್ಕೆ ಪುಳಿಯೋಗರೆ ಬಂದ ಚಾ ಮಾಡ್ತಿದ್ದೆ ಮೆಗಿಜೆದೆಲ್ಲ ಕದಿಚೆ ಅನ್ಸನೆ ಕಜಿಪ್ಪುಗೆ ಚೂರ್ನ ಕಂಡ ಕಡೆ ಚೂರ್ನ ಕಂಡ ಮೂರ್ನಾಗ ಹೆಂಗೆ ನೆನಪಾಂಡು ಓ ಬ್ಲಾಗ್ ಮಂದಿ ಜೊತೆ ಬಂದಂದ್ರೆ ಸೊ ಬಲ್ಲೆ ತೋರಿಸ್ಕೊಂಡಿಗ್ಲಿಕ್ಕೆ ಎಂಟಿ ಅರ್ಧ ಪುಡಿ ತಿಕ್ಕೊಂಡದೆ ಪುಳಿಯೋಗರೆದ ಅವೆನ್ ಪಾರ್ದೆ ಪುಳಿಯೋಗರೆ ಬಂತೀನಿ ತೋಪಾವೆ ಸೊ ಪುಳಿಯೋಗರೆ ಮೂಲುಂಡು ಚಾ ಮೂಲುಂಡು ಮೂರ್ನಾಗ ಅವ್ಳು ಚಾ ಗೊತ್ತಿನ ಚೂರು ಅವ್ರನ್ನ ಕ್ಲೀನ್ ಹಾಕ್ಕೊಡು ಅಂಚನೆ ಮೂಲು ಇದು ಮೂರು ದೀತೆ ಎಣ್ಣೆ ಚೂರ್ನ ಅಂಡೆ ಅಂಚನೆ ಮೂಲು ಫ್ರೈಕ್ ಪಾರ್ದಿತ್ತೆ ಪಂಡ ಆಯನ ಗಾಯ ನುಂಗೆರ ಚೂರ್ನ ಕಂಡು ಎಡ್ಡೆಗೈತೆ ಅಂಚ ದಾದ ಪಂಡ ಯಾನು ಕಮ್ಮಿ ಚೂರ್ನ ಕಡೆ ಮಾಡ್ಕೊಂಡು ಮಸ್ತ್ ಸಮಯ ಮನ್ಪಂದ ಮಸ್ತ್ ಸಮಯ ಅಂಡ್ ತಿನ್ಪುಜತೆ ಅವು ಚೂರ್ನಂಡೆ ಮೂರ್ನ ಕೈ ಕಿರ್ಮೊಂದುಂಡು ನಾರ್ಮಲ ಇಂಕ ಒಟ್ರಸ ಕೈ ಕಿರ್ಮೊಂದುಂಡು ಐಕ್ ದಾದ ಮನ್ಪೋಡು ಬಂದ ಟ್ರಿಕ್ಸ್ ತರ ಪಲ್ಲೆ ಪಂಡ ಕೈ ಕಿರ್ಮಂದಿಲಕ್ಕೆ ಏನಾಡಲ್ಲ ಇತ್ತಂಡ ಇದು ಮಂಜಲ್ ಬೊಕ್ಕ ಉಪ್ಪು ಪಡೆದು ಬೈಪಾರ ಬಂದು ಗೊತ್ತು ನನ್ನೊಂದು ಕೈ ಕಿರ್ಮನಿಗೆ ದಾದ ಪೂರ್ ಬಂದು ಗೊತ್ತುಜಿ ಈಜ ಆತು ಕಿರ್ಮೊಂಡು ಇಜ್ಜಾಣಿ ಇಂಕೆ ಎರ್ದು ಮಾತ ಮನ್ಪುನಾಗ ಅಂಚ ಬೊಕೈತೆ ನಮ್ಮೂಳು ಕಣ್ಣು ತೋಲಿ ಗೈಸ್ ಕಣ್ಣೋಡು ಕುರಿಯ ಒಂದುಂಡು ಇಂಕೊಂಜಿ ಪುನನೆ ಏನಂದು ಅರ್ಥ ಆಪುಜಿ ಇತ್ತೆ ಹೌದು ಅದೇ ಒಡಾಣೆಲ್ಲ ಹೋಸ್ಟ್ ಈವೆಂಟ್ಸ್ ಇಂಚ ಪೋರೆ ಉಪ್ಪುನತೆ ಅದಾಗನೇ ಕುರಿ ಬರ್ಪುನು ಅನಿಪಲ್ಲಿ ಇಲ್ಲಡು ಮುರಾದಿಂಚ ಕುದೊಂದಿತ್ತು ಅದಾಗ ಬೈದಿನಿಚ್ಚಿ ಎಲ್ಲ ಈವೆಂಟ್ ಉಂಡು ಕುರಿ ಬರ್ತನು ಮಂಡೇನೆ ಹಾಳಾಪುಂಡು ಎಲ್ಲಕ್ಕೆ ಸ್ಪೆಕ್ಸ್ ಪಾರ್ದು ಈವೆಂಟ್ ಮನ್ಪುಡ್ದು ಅವತ್ತು ಪಗೆಲಣ್ಣಲ್ಲ ಆತು ಈವೆಂಟ್ ನೈಟ್ ತೂಡ್ದಾದ ಮನ್ಪುಂಡು ಬಂದೆ ಮೈ ಮಾತ ಪಾರ್ದೆ ಮೈ ಪಾಡ್ ನೆಟ್ಟೆಗೆ ಕುರಿ ಪೋಪುಂಡು ಬಂದ್ಪೇರು ಮೈ ಪಾರ್ದೆ ತೂಡ್ದಾದ ಬಂದಂದು ಅಂಚ ನಾನು ಚಾಪರ್ನ ತಿಕ್ಕು ಲಕ್ಕವೆ ಯಾನು ಬೊಕ್ಕ ಉಪ್ಪು ಕರಿ ಮನ್ಪುನಿ ಚೂರ್ನಂಡದ ಉಪ್ಪು ಕರಿಲ್ಲ ಕಡೆಗೆ ಒಂಚೂರು ಮಸಾಲ ಲಕ್ಕ ಮತ್ತು ತೋಡ್ದು ಯೂಟ್ಯೂಬ್ ಸರ್ಚ್ ಮಾಡ್ಬೋದು ಬೊಕ್ಕ ಫ್ರೈ ಮನ್ಪುನು ಅಂಚ ಸೊ ಬೊಕ್ಕ ತಿಕ್ಕು ಒಂಚೂರು ಬೊಕ್ಕ ಸೊ ಏನು ಅರ್ಧಡಿ ವ್ಲಾಗ್ ಕಟ್ ಮಂತೆ ವಿಷಯದಾದ ಪನ್ಪನ್ನಾಗ ಒಂದು ರಾತ್ರಿ ಶೋಕ್ ಬರ್ಪುನು ಮೋನೆ ಪಗಲು ಮಂಗಲ ಕರ್ಪುನು ಮೋನೆ ರಾತ್ರಿ ವಿಷಯ ಪನ್ಪನ್ನಾಗ ಒಂದು ಅಕ್ಕ ಬರ್ತೀರಿ ಸಾರಿ ಬಿಸ್ನೆಸ್ದ ಏನಾಡ ಸಾರಿ ಆರ್ಡ್ರ್ ಮಂತಿತ್ತೆ ಅನ್ಸಾಡ ಸಾರಿ ಕೊರ ಬರ್ತಿರ್ತೀರಿ ಆ ಸಾರಿ ನಿಂಗೆ ತೋಚ್ಪಾವೆ ಏನು 800 ರೂಪೀಸ್ದ ಸಾರಿ ಮಸ್ತ್ ಶೋಕ್ ಉಂಡು ಏನು ಓಲಾದಿಯೇ ಬೊಕ್ಕ ತೋಚ್ಪಾವೆ ಇತ್ತೆ ಪುಳಿಯೋಗರೆ ಮುಲ್ಪುಂಡು ರಪ್ಪರ ತಿಂಡಿದ ಬೊಕ್ಕ ಬ್ಲಾಗ್ ಕಂಟಿನ್ಯೂ ಮನ್ಪೋಯ್ ಸಾರಿ ಗೈಸ್ ಏನು ಬ್ಲಾಗ್ ಕಂಟಿನ್ಯೂ ಮಂದಿಜಿ ಬಿಕಾಸ್ ನನ್ನ ಕಣ್ಣು ತೋಲಿ ನಿಕ್ಕಲು ಒಟ್ರಾಸಿ ಕುತ್ತೊಂದು ಯಾನು ದಾರ ಬೇಲೆ ಬಂದಿಜಿ ಬೈಯನ್ನೆಲ್ಲ ಹಾಕಿದು ಚೂರ್ನ ಕಂಡೆ ಅಡಿಗೆ ಒಂಚೂರು ಪೊಡಿ ಪಾಡ್ದು ಮಸಾಲೆ ಮಂತದ್ದು ಬೊಕ್ಕ ಫ್ರೈ ಮಂದಿಜಿ ಹಾಫ್ ಬಾಯ್ಲ್ ಮತ್ತದು ಒನಸ್ ಮಂದಿದೆ ಜೊತೆ ಬ್ಲಾಗ್ ನೆನಪಾಂಡು ಕಂಟಿನ್ಯೂ ಮಂದಿ ಜೊತೆ ಬಂದು ಸೊ ತೂಲಿ ಕಣ್ಣು ಒಟ್ರಾಸಿ ಪೇಯ್ನ್ ಉಂಡು ಪಂಡು ಒಟ್ರಾಸಿ ಪೇಯ್ನ್ ಉಂಡು ಯಾವತ್ತೂ ಎಲ್ಲ ಹೋಸ್ಟ್ ಉಂಡು ಎಂಕ ಒಂಡೆ ಸೌಂಡ್ ಉಂಡು ಬೈಯ ಹೋಸ್ಟ್ ಉಪ್ಪುಂಡು ಮಿಲ್ಕಿಡ್ ಗಡಿಗಳು ಉಬ್ಬಿನೀರು ತಾಗೊಂಡಿಲ್ಲ ಅಂಚೆ ಈತ ಮೈ ಪಾಡ್ದು ಜಪ್ಪು ಐದುಂಬು ಎಲ್ಲ ಕಾಣ ಟೆಂಪಲ್ ಪೋರುಂಡು 7 ಗಂಟೆಗೆ ಪೋಡ್ಕೊಂಡು ಪ್ಲ್ಯಾನ್ ಬಂದೆ ನಾನು ಇದ್ರದ್ದು ಲಕ್ಕನ ಕುತ್ತುಂಡು ಲಕ್ಕನ ಈಸ ಬಂದು ಹೆಂಗೆ ಗೊತ್ತುಜಿ ಸೊ ಕಾಂಡ ಸರಿ ಇತ್ತಂಡ ಡೆಫಿನೆಟ್ಲಿ ಕೊಳಲಿಗೆ ಪೋರುಂಡು ದೆನ್ ಕಟೀಲಿಗೆ ಪೋರುಂಡು ಅಲ್ತದ್ದು ಕೂಡ ಬೇಸಿ ರೋಡ್ ಬರ್ತದೆ ಇಡೆ ಓಡೆ ಗೊತ್ತಾ ವನದುರ್ಗ ಟೆಂಪಲ್ ಮೊಡಂಗಾಪು ಗೊತ್ತುಪ್ಪು ಅಡೆ ಪೋಯರುಂಡು ಎಲ್ಲ ತೀರ್ಥಸ್ಥಾನ ಉಂಡಲ್ಪ ಸೊ ಯಾನು ಎಂಗೊಂಜಿ ಪ್ರಮೋಷನ್ಗೆ ಸಾರಿ ಬೈದಂಡು ವಸ್ತ್ರಿಕಾ ರಾಯಲ್ ಪನ್ಪುನಂಚಿನ ಮುರುಡೇಶ್ವರದ ಪೇಜ್ ಸೊ ಇತ್ತೆ ಜೆಪ್ಪೊಟ್ಟುಂಬು ಎಲ್ಲ ಬಂಗಾಪುಂಡು ಅಪ್ಪ ಕಾಂಡ ಆತುಡೆಗೆ ಸೀರೆ ತುತ್ತಾರೆ ಸೀರೆ ತುಂದಿಲ್ಲ ಯಾನು ಸೊ ಆ ಸೀರೆ ಪಿನ್ ಮಂತಿದ್ದು ಆಲ್ರೆಡಿ ದೀಕಪ್ಪ ನಾರ್ಮಲ್ ವೇರ್ ಮಂದಿ ಸೊ ಟೈಮ್ ಲೆಪ್ಸ್ ಪಾಡುವ ಎಲ್ಲ ಕಾಂಡೆ ಬೊಕ್ಕ ತಿಕ್ಕ ನಮ್ಮ ಗುಡ್ ಮಾರ್ನಿಂಗ್ ಮಾದರಿಲ್ಲ ಬ್ಲಾಗ್ ಕಂಟಿನ್ಯೂ ಮಂತಲ್ಲ ಇನ್ನು ಐತಾರ ಕೊಡೆ ನೈಟ್ ಏನು ಫುಲ್ ಸಾರಿ ಪಿನ್ ಮಂತದ್ದು ಇರುತ್ತೆ ಇನ್ನು ತುತ್ತೋಡು ಬಂದು ಬಟ್ ಇಲ್ಲಿ ಬಿದೆ ತೋರಿಸ್ಬೇ ಒಂದು ನಿಮಿಷ ಬಿದೈ ತುಯ್ಯಾರ ಕೀರಿ ಕಟ್ಟದು ಬಡ್ಸ ಬರೋದುಂಡು
ಸೊ ಸಾರಿ ಪ್ಲಾನ್ ಕ್ಯಾನ್ಸಲ್ ಅಪ್ಪ ಅಣ್ಣನ ಆಕ್ಟಿವ್ ಆಡ್ ಹೋಗುನು ಸಾರಿ ಪಾಡ್ನ ಅಂಚಿ ಒಂದು ಸಿಂಗಲ್ ಸೈಡ್ ಪುಲ್ಲೋಡ ಹಾಪು ನಾವು ರೈನ್ ಕೋಟ್ ಮದ ಪಾಡ್ನ ಪೊಕ್ಕಡೆ ಯಾನಿ ಗ್ರಿಪ್ ತದ್ದು ತಾಳಿ ಎಂಡ ಭಾರಿ ಶೋಕ ಅಂದ್ ಸೈಡ್ ಫುಲ್ ಸಿಂಗಲ್ ಸೈಡ್ ಫುಲ್ ಕಪ್ಪೆ ಸೀರೀಸ್ ಜಾಸ್ತಿ ಹೊರಗನೆ ಈವ್ನಿಂಗ್ ಟೆಂಪಲ್ ಪೋನಾಗ ಕಟೀಲ್ ಪೋನಾಗ ಸಾರಿ ಪಾಡಿತ್ತೆ ಕೊಡಲಿ ಕಟೀಲ್ ಪೋನಾಗ ಅಬ್ಬೋ ದೇವರೇ ಅಂಚನೆ ಕಣ್ಣು ತೋಲಿ ಕುರಿ ಕಮ್ಮಿ ಆಯ್ಲಕ ತೋಜು ಒಂಚೂರು ಕಮ್ಮಿ ಎಲ್ಲ ಕೊಂಡು ಏನುಂಡು ಲೈಕ್ ನಾನು ಅನ್ಕೊಂಡು ಡ್ರಾಪ್ ದತ್ತ ನೋಡು ಇಟ್ಟು ಆಲ್ಮೋಸ್ಟ್ ಗಂಟೆ ಇತ್ತು ನನ್ಗೆ ಗೊತ್ತಾ ಗಂಟೆ 7 ಆ್ಯಂಡ್ 7 ಗಂಟೆಗೆ ಮುಟ್ಟು ಬೆರಡು ಬಂದಿತ್ತ ಬಟ್ ಸಾರಿ ಅವನು ಬಂದು ಒಂಚೂರು ಚೇಂಜಸ್ ಅದು ತೊತ್ತಿನ ಸಾರಿ ನೀಗ ಇತ್ತಿದ್ದು ಕೂಡ ಈ ಡ್ರೆಸ್ಸೇ ಪಾಡ್ನೆ ಈ ಡ್ರೆಸ್ ಇಲ್ಲೇ ಗೊತ್ತುಂದಕ್ಕೆ ನಾರ್ಮಲ್ ಎನ್ನ ಪಡಾಕೆಲ್ಲ ಅಡ್ಡೆ ಡ್ರೆಸ್ ಮಾತ್ರ ಅಲ್ಲೇ ಬಾಕಿ ನಾ ಇಲ್ಲ ಕನೇಜ್ ಯಾನೆ ಅಂಚಂದು ಒಂಜಿ ಅಂಗಿ ಜನಕ್ಲಾಗಿ ಒಂಜಿ ಅಂಗಿನ ಪಡೋದಿಲ್ಲ ಯಾನೆ ಅಂಚ ಸೊ ಎಸ್ಪಿದ್ದಾಡ್ಗನವ ದೇವಸ್ಥಾನ ಪೋಪನಿಗೆ ಹೋಗಂಗೆ ಅನ್ನದಾನೆ ಮತ್ತೆ ಈ ಒಂಚೂರು ಸ್ಕ್ರೀನ್ ಪಾದೆ ಮೊನ್ನೆಗೆ ಅವಳು ತಡೆತನಾಗ ನೀರು ತಾಗದು ಹೋಗ್ಕೊಂಡು ಸೊ ಓಕೆ ಯಾನ ಕ್ಯಾಪ್ಚರ್ ಮಾಡ್ತಾರೆ ಯಾನ ಕ್ಯಾಪ್ಚರ್ ಮಾಡ್ತವೆ ಯಾನ್ ಪೋಂದು ಕೊಳಲಿಗೆ ಕಟೀಲಿಗೆ ಅಂಚನೆ ಬಿ.ಸಿ. ರೋಡ್ದ ವನದುರ್ಗ ಕ್ಷೇತ್ರಗ ತೂಕ ಅವತ್ತನ ಇನ್ನು ಅಮಾವಾಸ್ಯೆ ಪದಾಗನ ಇತ್ತುಂಡು ಈ ತಿಂಗಳು ಅಧಿಕ ಮಾಸದ ಕೊನೆಯ ಅಮಾವಾಸ್ಯದಾಗನ ಇತ್ತಂಡು ಸೊ ಇನ್ನಿತ ದಿನ ಪೂಜೆ ಮಂತಿನ ಬಾರಿ ಎಡ್ಡೆಗೆ ಮಧ್ಯಾಹ್ನದ ಬೊಕ್ಕ ಸ್ಟಾರ್ಟ್ ಆಪು ನಾವು ಎಲ್ಲ ಕಾಂಡ ಹೆಣ್ಮ ಕಾಲ್ ಮುಟ್ಟದ ನಾವು ಹೆಣ್ಮ ಪಡಿ ಮುಜಿ ಮುಟ್ಟ ಅಂಚ ಬಯ್ಯ ನಮ್ಮ ಇಲ್ಲ ಒಂಚೂರು ಪೂಜೆ ಮಾಡ್ಬಿಡ್ದೆ ಬಂದಾಗ ಇಲ್ಲಿನ ಮಾತ ಯಾನು ಪೊಸೆ ಎಲ್ಲ ಬೈದೆ ಬಂದು ಮಾತ ಎನ್ಕ್ಲಿ ತೋರಿಸ್ಪಾದೆ ಕೆಲವು ಹಾಳು ಕಣ್ಣಲ್ಲಿಪ್ಪು ಮಾತಾಡ್ಲತ್ತ ಅಂತ ಮಾಡ್ಕೊಂಡು ಕೆಲವಿರುಪ್ಪು ಹಾಳು ಪೊಸೆ ಇಲ್ಲಪ್ಪ ಕೂತುಳ್ಳು ಪೊಸೆ ರೆಂಟ್ದು ಇಲ್ಲು ಭಾರಿ ಸೋಕೊಂಡು ಅಂಚೆ ಮಾತ ಕೆಲವರು ಮಾತ ಪಂಡ್ರಿ ಕೆಲವು ನಾಳೆ ತಗಡ್ ನಾಳೆ ಉಪ್ಪು ಗೊತ್ತಾ ಅಂಚೆ ಮಾಡ್ತಾರೆ ನಾವು ಮಲ್ಲಕ್ಕಳು ಮಾತ ಅವು ಇಲ್ಲಗ ಕೆಟ್ಟ ದೃಷ್ಟಿ ಬೂರನ್ನು ಗೊತ್ತಾಳೆ ಅಂಚೆ ಇನಿತ ದಿನ ತಡ್ಡಿಯಡಿ ಲಿಂಬೆ ಬಿಳಿದಿದ್ದು ಕಟ್ ಮಾಡಿದ್ದು ಐಕ್ ಲವಂಗ ಪಾಡ್ದು ಕರ್ಪೂರದ ಇಡಿಗೆ ತೂದು ಪರಿಕೆಗಳ ಬತ್ತುಪ್ಪು ಅವು ಮಂತನ ಬಾರಿ ಹೊಟ್ಟೆಗೆ ಮಾತು ನೆಗೆಟಿವಿಟಿ ಪೋಪಣಿಗೆ ಅಂಚದಿನಿ ಬಯ್ಯ ನಮ್ಮಿಲ್ಲದು ಒಂಚೂರು ಕಿನ್ನೆ ಪೂಜೆ ಮನ್ಪೋಡು ಬಂದು ಲಂಚು ಲೋಭನ ಮತ್ತು ಖಾಲಿ ಆಯ್ತು ಲೋಭನ ಕರ್ಪೂರ ಮತ್ತು ಖಾಲಿ ಆಯ್ತು ನಾವು ಕನೆಯರುಂಡು ಸೊ ಎಸ್ ಬಲಿ ಬಿಡರ್ಗೆತ್ತೆ ಅನ್ನೆ ಬರ್ನಾಂಡು ಒಯ್ ಎಂಚಿದ್ದಿನ ಗಿಟ್ಟ ಪೆಂಚ ಅಂತೂರಿದೆ ಈ ವರ್ಷ ಬೋರ್ಡು ಟೆಂಪಲ್ ಬೋರ್ಡು ಏಪಲ್ಲ போய் ராஜ்னல திங்கோடு வராங்கல போ வாரடோட ட்ரை பண்ணு ಬಾರಿಯಟ್ಟೆ ನಮ್ಮ ಪ್ರವಾಸ ಅಂತ ತಗೋತ ಪೋಕ ಅನ್ನೆ ವೈಜಿನಲ್ಲ ನಾನು ಇಲ್ಲಿ ಮೂಲೆ ಮುಲ್ತು ಒಂಜಿ ಓರ್ತು ಕುಡ್ಲಾರ್ದು ಗೊತ್ತಿಲ್ಲ ಟೈಮ್ ಬಿತ್ತುಂಡು ಕಾಲ್ ಆಗ್ತದೆ ನನಗೆ ಒಳ್ಳೆಂದು ಹೋಯ್ ಗೈಸ್ ನಮ್ಮ ಪೆಟ್ಟಿಗೆ ರೆಡಿ ಉಂಡು ನನ್ನ ಲಟ್ರಿ ಗಾಡಿ ಮುಲ್ಕೊಂಡು ಆತ್ ಶೋಕು ಬಿದ್ದದ್ದು ದೇವಸ್ಥಾನಕ್ಕೆ ಬೋರ್ಡ್ ಬಂದು ಪ್ಲ್ಯಾನ್ ಇತ್ತಂಡು ಈವನ್ ಗಾಡಿ ಕುಲ್ದುಲ್ಲ ಆತಂಡು ನಮ್ಮ ಇಲ್ಲಾರ್ದು ಚೂರು ಎದುರು ಪೋದಲ್ಲ ಆತಂಡು ಆತನಗ ಏನು ಅಣ್ಣನ ಗಾಡಿದ ಟಯರ್ ಪಂಚರ್ ಅವ್ರು ಹೊರ್ದನ್ನ ಆಣಿತ್ತಂಡು ಟಯರ್ ಪಂಚರ್ ಅದು ವಾಸಾದಿಡು ಪೋಯನ ಆಸಾದಿದೆ ಪಿರ ಬರ್ತದೆ ಸೀದಾ ಇಲ್ಲಾಗ ಬತ್ತಯ್ಯಾನು ದೇವಸ್ಥಾನಕ್ಕೆ ಪೋತುಜಿ ಜೋರು ಬಡ್ಸಲ್ಲ ಇತ್ತಂಡು ಬೊಕ್ಕ ಪಂಚರ್ದ ಅಂಗಡಿ ಕ್ಲೋಸ್ಲ ಇತ್ತು ಅಂಚದಕ್ಕೆ ದಾಲ ಮನ್ಪಿಲ್ಲಕ್ಕೆ ಇಜ್ಜಾಂಡು ಸೊ ಬೊಕ್ಕ ದಾದ ಇಲ್ಲದ ಬೆಲ್ಲ ಬಂದು ಪೋಪು ನನಗೆ ಕ್ಯಾನ್ಸಲ್ ಆಂಡು ಅಂಚನೆ ಬಯ್ಯ ಹೋಸ್ಟಿಂಗ್ ಇತ್ತಂಡು ಅಂಚ ಯಾನ ಮಸ್ತ್ ಆಸೆ ಇತ್ತು ದೇವಸ್ಥಾನಕ್ಕೆ ಪೋಡು ಬಂದಂದು ಬಟ್ ಅನ್ಫಾರ್ಚುನೇಟ್ಲಿ ಆಯ್ಜಿ ದಾದಂಪುನ ಪಂದೆ ಅವು ಪನ್ಪಿರ್ತದೆ ದೇವೇರು ಲೆಪ್ಪೊಡಿಗೆ ನಮ್ಮ ಡಿಸೈಡ್ ಮನ್ಪುನದ್ದು ಆ ಒಂದು ಪುಣ್ಯಕ್ಷೇತ್ರಗಳಿಗೆ ಪೋಡು ಬಂದಾಂಡ ಆ ಜಾಗದ ದೇವೇರು ನಮ್ಮಲ್ಲಿ ಎತ್ತಿನ ಮಾತ್ರ ಆಪುನಿಗೆ ಅಂಚ ಅದು ಮುರಣಿ ದಿನ ಅದು ಇಜ್ಜಂಟೋಜುಡು ಅಂಚ ತುಕ ನೆಕ್ಸ್ಟ್ ಮಿನಿ ಪೋಡಿ ಅಪ್ಪ ನೆಕ್ಸ್ಟ್ ಐತ್ರ ಹೋಸ್ಟಿಂಗ್ ಉಂಡು ತುಕ ನೆಕ್ಸ್ಟ್ ಪೋಣೆ ಅನ್ ಬ್ಲಾಗ್ ಮನ್ಪುವೇನೆ ಪೋಪೇನೆ ಅಂಚ ಗೈಸ್ ಬೊಕ್ಕ ಕೋಡೆ ಮುರಣಿ ಮಾತ ಸಂಡೇ ಬೊಕ್ಕ ಮಂಡೇ ಬ್ಲಾಗ್ ಇಜ್ಜಾಂಡು ಸಂಡೇ ಇಂಕ ಹೋಸ್ಟ್ ಇತ್ತಂಡು ಬೊಕ್ಕ ಮಂಡೇ ರಾದವ ಅನ್ಪಂದಾಗ ಮೆಗ್ದಿನ ಬರ್ಡೇ ಇತ್ತು ಮೆಗ್ದಿನ ಬರ್ಡೇಗೆ ಒಂದು ಅದು ಶಾಪಿಂಗ್ಸ್ ಇತ್ತು ನಾವು ಬ್ಲಾಗ್ ನಿಕ್ಲೆಗೆ ಎಲ್ಲ ತೆಲಂಸಿ ಮಿನಿ ಬಾರೋ ನಿಕ್ಲೆ ಕಂಟಿನ್ಯೂ ವ್ಲಾಗ್ಸ್ ಮಾತ್ರ ರೆಡಿ ಉಂಡು ಡೈಲಿ ಅಪ್ಲೋಡ್ ಅನ್ಪಂಚ ನಿಂಗೆ ಮೆಸೇಜಸ್ಲ ಬರ್ತದೆ ಮಸ್ತ್ ದಾನಿ ಜೀವಿತ ವ್ಲಾಗ್ ಇಜ್ಜಿ ಪಂದದು ಖುಷಿ ಅಪ್ಪುಡು ಡೈಲಿ ವ್ಲಾಗ್ಸ್ಲ ಮಸ್ತ್ ಎಡ್ಡೆ ಅಪ್ಪು ಪಂದದು ಮಸ್ತ್ ಜನ ಪಾಲೊಂದುಲ್ಲ ರೇಂಕ್ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಸಪೋರ್ಟ್ ಇತ್ತಿನ ಎಂಕ್ಲ ಒಂಜಿ ತದ ಪನ್ಪುನು ಎನರ್ಜಿ ಬರ್ಪುನು ಓಕೆ ಎನ್ನ ವ್ಲಾಗ್ ಕಾತು ಕುಲ್ವೇರೆ ಯಾನ್ ವ್ಲಾಗ್ ಮನ್ಪೋಡು ಪಂದಂದು ಥ್ಯಾಂಕ್ ಯು ಸೋ ಮಚ್ ಪನ್ಪನೊಂದು ಇನ್ನಿತ ವ್ಲಾಗ್ ಒಂಚೂರು ಬೋರಿಂಗ್ ಆದಿಪ್ಪು ಬಟ್ ಸಾರಿ ನೆಕ್ಸ್ಟ್ ವ್ಲಾಗ್ ನಿಂಗ್ಲಿಗೆ ಒಂಚೂರು ಜಾಲಿ ಆಪಲಕ ಅದನ್ನೆಲ್ಲ ಕಂಟೆಂಟ್ ಕೊಪ್ಪಯಾನ ಅಂಚನೆ ಎಲ್ಲ ಹೋಸ್ಟಿಂಗ್ ವೀಡಿಯೋಸ್ ಪಾಡೋಯಾನ ಸೊ ನಿಕ್ಲಿಗೆ ಇನ್ನಿತ ವಿಡಿಯೋ ಇಷ್ಟ ಆದಿತ್ತಂದ ಲೈಕ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಂದಿಜ್ಜಿಂದ ಸಬ್ಸ್ಕ್ರೈಬ್ ಮಂತ್ ಸಪೋರ್ಟ್ ಮನ್ಪ್ಲೆ ಪನ್ಪನೊಂದು ವಿಜಯ ಜೀವಿತ ಗುತ್ತಾರ ಈ ವ್ಲಾಗ್ನ ಎಂಡ್ ಮಂತೊಂದುಲ್ಲ ಟಾಟಾ ಟೇಕ್ ಕೇರ್ ಬೈ ಬೈ ಸಿ ಯಾ ತಿಕ್ಕ ಇಲ್ಲದ ವ್ಲಾಗ್